ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎನ್ನ ಮಗೆ ಉಂಡು ತೇಯಿನಿ ಯಾನು ಕೋರಿ ಪುಳಿ ಮುಂಚಿ ಮಲ್ಪೊಡೊಂದು ಇತ್ತೆ ಎನ್ನ ಮಗೆ ಪಂಡೆ ಯಾನೇ ಮಲ್ಪುವೆ ಫ್ರೈ ಮಲ್ಪುವೆ ಅಂದು ಅಂಚ ಆಯಗೊಂತ ಇಂಟ್ರೆಸ್ಟ್ ಉಂಡದೆ ಅಂಚ ಯಾನು ದಾದ ಮಲ್ತೆ ಪೂರ ಮಸಾಲೆ ಪೌಡರ್ ಮಸಾಲೆನ ಆಯ್ಕೆ ಪಾರ್ದು ಕೊರಿ ಫ್ರೈ ಮಲ್ತೆ ಎಂಚಲ 2 ಜನಪ ಸೇರ್ದು ಚಿಕನ್ ಪುಳಿ ಉಂಚಿ ಮಲ್ತ ಬೊಕ್ಕ ಬಾರಿ ಶೋಕಾದಿತ್ತುಂಡು ದೇಪಂಡ ಪಾರ್ದಿನಿ ಯಾನೆ ಮಸಾಲೆ ಮಾತ ಆಂಡ ಆಯ್ಕೆ ಒಂಚೂರು ಫ್ರೈ ಮಲ್ಪರೆ ಐತ ಪುದರ್ ಪೂರ ಇತ್ತೇನೆ ಪಂಡದು ಕೊರೊಂದು ಪೋಂಡ ದಾಲ ಮಿನಿ ಅಚಾನಕ್ದೆಲ್ಲ ಆಪುಂಡತೆ ಹೆಲ್ಪ್ ಆಪುಂಡತೆ ಐತ ಗುರ್ತ ತಿಕ್ಕುಂಡ ಮಿನಿ ಜೋಕ್ಲೆ ಪಕ್ಕ ಗುರ್ತ ತಿಕ್ಕುನು ದೇಪನ ನಮ್ಮ ಮಾತ ಬಗೆಲ್ಲ ಐಕ್ಲೆಗ್ ಒಂಜಿ ಚೂಚೂರು ನಮ್ಮ ಪಣೊಂದು ಪೋಂಡ ಒಂಚೂರು ಐಕ್ಲೆಗ್ಲ ಗೊತ್ತಾಪುಂಡು ದೇಪನ ಒಂಜಿ ಏಜ್ ಉಪ್ಪುನು ಒಂಜಿ 16 ವರ್ಷ ಮುಟ್ಟಗೆ ಜೋಕ್ಲೆಗ್ ನಮ್ಮ ಐಕ್ಲ ಬ್ರೈನ್ ಮಸ್ತ್ ಶಾರ್ಪ್ ಒವ್ಲಾತೆ ಲ್ಯಾಂಗ್ವೇಜ್ ಇಲ್ಲಾತೆ ನಮ್ಮೈತೆ ಬೇತೆ ಲ್ಯಾಂಗ್ವೇಜ್ ನಮ್ಮ ಕಲ್ಪಂಡಲ್ಲ ಐಕುಲು ಪಕ್ಕ ಪಿಕಪ್ ಮುಲ್ಪ ನಮಕ್ ಆಪುಜಿ ಪಕ್ಕ ಅಂಚ ಜೋಕುಲು ಪಕ್ಕ ಲ್ಯಾಂಗ್ವೇಜ್ ಇಲ್ಲ ಪಕ್ಕ ಪಿಕಪ್ ಮುಲ್ಪ ಅಂಚ ಒವ್ಲಾತೆ ಜೋಕ್ಲೆಗ್ ಇಂಟ್ರೆಸ್ಟ್ ಒಯ್ಟುಂಡು ಐಟ್ ನಮ್ಮ ಪ್ರೋತ್ಸಾಹ ಮಲ್ತೊಂದು ಪೋಂಡು ಬಾರಿ ಎಟ್ಟೆ ಪಂಡ ಮಸ್ತ್ ಜೋಕ್ಲೆಗ್ ಓದುಲೆ ಅಂದು ಪ್ರೆಸರ್ ಕೊರ್ಪಿಲ್ಲ ಎಡ್ಡೆತ್ತು ದೇಪಂಡ ಬ್ರೈನ್ಗೆ ಹಾಕಲೆಗ್ ಉಂದಾಪುಂಡು ಹೋಮ್ವರ್ಕ್ ಮಲ್ಪ ಚಿನ್ ಪನ್ಪುಜಿ ದೇಪಂಡ ಮಸ್ತ್ ಟಾರ್ಚರ್ ಕೊರ್ರೆ ಪೊರ್ಚಿ ಬೊಕ್ಕ ಬರಿತೆಲ್ಲದ ಜೋಕುಲು ಅಂಚ ಹುಷಾರುಲ್ಲ ಅಲ್ಪದ ಜೋಕುಲು ಹುಷಾರುಲ್ಲ ಅಳೆಂತುಲ್ಲ ಮೆಂತುಲ್ಲ ಅಂಚ ಪುರ ಪನ್ನರೆ ಪೂರ್ಚಿ ದೇಪಂಡ ನಮ್ಮ ಕೈಟ್ ದಾಲೆಜಿ ಜೋಕುಲು ಓದುವ ಮಸ್ತ್ ಪ್ರೆಸರ್ ಕೊರ್ರೆ ಪೂಚಿ ಓಕೆ ಏರ್ಗೆ ಒಂದು ಮೊಲೆಗೆ ಯಾನೇ ಓಡು ತೋಲು ಕುಳ್ಳನಲ್ಲ ಯಾನ ಓಡು ಕೈತಲ್ಲ ಅತದೆ ಬಿಲ್ಲಿ ಇಂಚಿ ತುಲ್ಲಗೆ ಚೂರು ಇಂಚಿ ತೂಲ ಡಿಂಗ್ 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 ತೂಲ ಹಾಯ್ ಪನ್ ಹಾಯ್ ಮಾತಿರಿಗಿಲ್ಲ ಪನ್ನೆ ಅನ್ಪುಜನ ಅಂಚ ಇನಿ ಮಸಾಲೆ ಬೇಗ ಜಪ್ಪುನಿ ಅಂಚ ಅಂದು ಮಾತ ತೊಚ್ಪದು ಕೊರ್ತೆ ಅಂಚ ಇತ್ತೆ ಬೇಗ ಮಸಾಲೆ ಜಪ್ಪುನಿ ಕಲ್ಪದು ಕೊರೋಡು ಉಂದುಲ್ಲೆ ಆಗ ಮಸ್ತ್ ಕುಕ್ಕಿಂಗ್ ಇಂಟ್ರೆಸ್ಟ್ ಉಂಡು ಟಿ ವಿಡ್ಲ ಬೊಂಬಟ್ ಭೋಜನ ತೂವೊಂದುಪ್ಪುವೆ ಇತ್ತೆ ಆಗ ಕಲ್ಪದು ಕೊರ್ಕ ಎಲ್ಲಂಜಿಗೆ ಏಪವನ್ಲ ಆಪತ್ತು ಕಾಲಡು ಎಲ್ಪ ಆಪುಂಡತೆ ಕಲ್ಪದು ಕೊರ್ಪಿನ ಹಿಡ್ದಲ್ಲ ತಪ್ಪಿಚ್ಚಿ ದಾದ ಬನ್ಪರ್ ಆಗ್ಲೇ ಹೆಲ್ಪ್ ಆಪುಂಡು ಎಂಕ್ಲೆ ಹೆಲ್ಪ್ ಆಪುಂಡು ಮಾತ್ರ ಹೆಲ್ಪ್ ಆಪುಂಡು ಒಂಜಿ ಟೈಮ್ ಉಡು ನಿಕಲ್ನ ಜೋಕ್ಲೆಗ್ ಸ್ಕೂಲ್ದೊಟ್ಟಿಗೆ ಕುಕ್ಕಿಂಗ್ ಕ್ಲಾಸ್ಲ ಕಲ್ಪಲ್ಲೆ ನಿಕ್ಲೆದೆಲ್ಲ ಹುಷಾರಿದ್ದಿರ ಹೆಲ್ಪ್ ಆಪುಂಡು ಓಕೆ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಪಾತೆರ್ನ ಜಾಸ್ತಿ ಆಪುಂಡು ಬೆಳ್ಳುಳ್ಳಿದೆ ತಂದೆ ಕರಿಬೇವಿನ ಸೊಪ್ಪು ಚಕ್ಕೆ ಲವಂಗ ಕರಿಮೆಣಸು ಬೊಕ್ಕ ಮೆತ್ತೆ ಮಂಜಲ್ ಪೊಡಿ ಸಾಸಿವೆ ಜೀರಿಗೆ ಕೊತ್ತಂಬರಿ ಬೀಜ ಓಕೆ ಮುಂಚಿ ತಿರ್ತುಡುಂಡು ಇತ್ತ ಮಿತ್ತದೀಕ ಓಕೆ ಗ್ಯಾಸ್ ಪೊತ್ತಾರೆ ಗೊತ್ತುಜಿ ಮಗಕ್ಕೆ ಗ್ಯಾಸ್ ಪೊತ್ತದು ಕೊರ್ಪೆ ಓಕೆ ಬನ್ನಲ್ಲ ದಿಲೆ ಬಾಬು ರಬ್ಬ ಮಗು ಪೊಡು ನೀರುಂಡು ಫಸ್ಟ್ ಮುಂಚಿ ಪಾಡೊಂದುಲ್ಲೇನು ತಾರ ಇದೆನ್ನೆ ಕೊಕೊನಟ್ ಆಯಿಲ್ ಮಿಕ್ಸ್ ಮಾಡ್ಕೊಳ್ಳಿ ಮೆತ್ತೆ ಪಾಡೊಂದುಲ್ಲೇರು ನಿಶಾಂತ್ ಆಸೆಮಿ ಪಾಡೊಂದುಲ್ಲೇರು ಪಾಡ್ಲೆ ಆನ್ ಮಾಡ್ಕೊಂಡು ಮತ್ತೆ ಸಂಬಾರ ಪಾಡಿಯರು ಆಲ್ರೆಡಿ ತುಂತು ಪಾಡ್ಲೆ ಲವಂಗ ಕರಿಮೆಣಸು ಪಾಡೊಂದುಲ್ಲೇರು ಅವು ನಿಜ ಅದು ಸುರು ನೀರಿಗೆ ಪಾಡೊಂದುಲ್ಲೇರು ಮಗುಪ್ಲೆ ಅವಲ್ದುಲ್ಲೆ ಈರು ಇತ್ತೆ ಕರಿಬೇವಿನ ಸೊಪ್ಪು ಪಾಡೊಂದುಲ್ಲೇರು ಪಾಡ್ಲೆ ಮಗುಪ್ಲೆ ಬಡೆ ಸೊಪ್ಪು ಪಾಡೊಂದುಲ್ಲೇರು
பாடு. ముందు పాటలే కొత్తిమీర సొప్పు. ಸುತ್ತ ಬಿರ್ಕೋಡು ಸುತ್ತ. ಯಾನಮ್ಮ ಯಾವ ಬಂದ್ ಮಾಡ್ಕೊಳ್ಳಿ ಯಾವ ಮುಚ್ಚಿಲೆ ಬಾಯಿ ಮುಚ್ಚಿಲೆ ಆಂಡು ಆಂಡು ಹತ್ತು ಕೋರಿ ಒರಿವಾ ಅಂಚೆ ಪೀಚೆ ಅಂಟ ಇಂಚ ಮುಚ್ಚಿಲೆ ಮುಚ್ಚಿದಿಲ್ಲ ಯಾಂಡು ಯಾ ಪಾರ್ಲರ್ಗೆ ಬೈದಿನಿಯೇ ಇಂಥ ಬ್ಯೂಟಿಷಿಯನ್ ಮೋನೆ ದೆಕ್ಕರೆ ಬಂಡೇರು ಅಂಚನೆ ಮೋನೆ ದೆಕ್ಕೊಂದುಲ್ಲ ಪೊರ್ಲು ಮಲ್ತ ದೆಕ್ಕಗ ಕಪ್ಪು ಕಪ್ಪಾತೇನು ಅಂತಲೇ ಫಸ್ಟ್ ಒಂಜಿ ಮೋನೆ ದೆಕ್ಕುವೆ ಕೂಲಿ ಬರೋ ದೆಕ್ಕೊಂದುಲ್ಲೇ ಕೂಲಿಲ್ಲ ದೆಕ್ಕದು ಜಿಯಾನು ಅಂಚ ಮೂಲೆ ಕೂಲಿ ದೆಕ್ಕೊಂದುಲ್ಲ ಬೊಕ್ಕ ಎನ್ನ ಕುಜಾಲ್ ಪೂರ ಬರ್ಚೊಂದುಲ್ಲ ತುಲೆ ಇವತ್ತು ಉದ್ದದ ಕುಜಾಲ್ ತುಲೆ ಎನ್ನ ಆ ಮೇಟ್ಲ ಬರ್ಚು ನೀ ಮೇಟ್ಲ ಬರ್ಚುನ್ ರಡ್ಡು ಗೈಟು ಅಂಚ ಇತ್ತ ಮರಿಯಲ್ಲತ್ತೆ ಎಂಕಲೆ ಒಡೆಯಲ್ಲ ಪಾಯರ ಗೊತ್ತುಜ್ಜಿ ಅಂಚ ಪೂರ ಮೀಪಿನಿ ಅನಿತ್ತೆ ಮೂಲು ಸ್ಟೀಮ್ ದೀತೇರು ಬಾಲ್ದಿಡು ಪುಗೆ ಪೋಂದುಂಡು ಇಂಚ ಅಂಚ ನಿಕಲ ಜೋಕ್ಲಿ ನಿಕಲು ಒಂದು ಮಾಲ್ತ ಒಂದು ಪೋಲೆ ಪೋಡಿಗೆಲ್ಲ ಪೋಡು ಅಂತ ಮೋಕೆಲ್ಲ ಪೋಡು ಬೊಕ ಒಂತೆ ನಮ್ಮ ಮಸ್ತ್ ಪೆಸರ್ ಪೋಂಡ ಜೋಕ್ಲಿಗೆ ಅಂತ ಒಂದು ಹಾಪುಂಡು ನಮ ಏತು ಕಲ್ತದ ತುಲೆ ಅಂಚೆನೆ ಜೋಕ್ಲೆ ಮಸ್ತ್ ಪ್ರೆಸರ್ ಕೊರ ಪೂಜಿ ಆನೆ ಎನ್ನ ಬಗೆ ಬನ್ಪಿನಿ ನಿಕುಲೇತು ಕಲ್ತದಾರೆ ಹೆಂಗೋ ಗೊತ್ತುಜಿ ಆನೆ ಹೆಂಗೆ ಕಲ್ಪುನ ಟೈಮ್ ಹೆಂಗೆ ಇಂಟ್ರೆಸ್ಟ್ ಇತ್ತುಜಿ ಇತ್ತೆ ಕನಟ್ಟುಲ್ಲವರವರ ಕಣ ಕಟ್ಟುಂಡು ಎಕ್ಸಾಮ್ ಬರೆಪಿನಿ ಅಂಚ ಇಂಚ ಅಂದು ಆ ಟೈಮ್ ಹೆಂಗೆ ಎಕ್ಸಾಮ್ ಬರೆಪಿನಿ ಬಂದ ಭಯಂಕರ ಕೋಪ ದಪ್ಪನಿಗೆ ಇಷ್ಟನೇ ಇತ್ತು ಎಕ್ಸಾಮ್ ಬರ್ನಾಗ ಭಾರೀ ಕೋಪ ಬರೆಪಿನಿ ಹಿಂಗೆ ಇಷ್ಟನೇ ಇತ್ತು ಹೆಂಗೆ ಫ್ರೀಡಮೇ ಪೂಜಿ ಓದು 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 ಲಾಸ್ಟಿಗೆ ಓದಿ ಹಿಂಗೆ ಇಂಟ್ರೆಸ್ಟ್ ಇತ್ತಿಜಿ ಓದಾರೆ ಮಸ್ತ್ ಇತ್ತ ಆಸೆ ಆಪುಂಡು ಓದುದೋಡು ಅಂಚೆತ್ತೋಡು ಇಂಚೆತ್ತೋಡು ಒಂದು ಮಸ್ತ್ ಆಸೆ ಇತ್ತು ಅಲ್ಪ ಗೊತ್ತು ಬಿಡ್ಲೆ ಪಾತೆರ್ನೆ ಇನ್ನು ಮುಗ್ಗಿ ಅಂದು ಅಂಚ ಎಲ್ಲರದು ಬೊಕ್ಕ ಯಾನ ಸಾಧ್ಯವಾಂಡ ಎಲ್ಲರದು ಬೊಕ್ಕ ಯಾನ್ ಎನ್ನ ಚೈಲ್ಡ್ಹುಡ್ದ ಬಗ್ಗೆ ಯಾನ್ ಎಲ್ಲಿಯ ಪುನರ್ದು ಈತನೇ ಮುಟ್ಟದ ನಿಕಲ್ದ ಪೂರ
ಪೂರ ವಿಷಯ ಎಲ್ಲ ಶೇರ್ ಮಾಡ್ತೊಂದು ಪೋಪೆ ಬೊಕ್ಕ ಫೋಟೋಸ್ ಇಲ್ಲತ್ತೆ ಇಲ್ಲಿ ಪುನಗದ ಫೋಟೋಸ್ ಇತ್ತನ್ನ ನಿಕಲಿಗೆ ನಾನು ಅಪ್ಲೋಡ್ ಮಾಡ್ತೊಂದು ಪೋಪೆ ತೂಲೆ ನಿಕ್ಲೆಗ್ ದಾದಾಂಡಲ ನೆಕ್ ರಿಪ್ಲೈ ಮಲ್ಪೊಡುಂದಾಂಡ ಖಂಡಿತವಾದ ಹೆಂಗೆ ರಿಪ್ಲೈ ಮಲ್ಪುಲೆ ನಿಕ್ಲೆಗ್ ಒಂಜಿ ವೇಳೆ ಯಾನು ಎನ್ನ ಚೈಲ್ಡ್ಹುಡ್ದ ಬಗ್ಗೆ ಎನ್ನ ಚೈಲ್ಡ್ಹುಡ್ದ ಫೋಟೋಸು ವೀಡಿಯೋಸ್ ಅಂತ ಇಜ್ಜಿ ದ್ಯಾಪಂಡ ಆ ಟೈಮ್ಡು ಆತ ಟೆಕ್ನಾಲಜಿ ಇತ್ತಿಜ್ಜಿ ಅಂಚ ಫೋಟೋಸ್ ಮೀನಿತ್ತು ನಾನು ಶೇರ್ ಮಾಡ್ತೊಂದು ಪೋಪೆ ನಿಕ್ಲೆಗ್ ಓಕೆ ಅಂದಾಂಡ ಎಂಕೊಂಜಿ ಇಳಿ ಆರ್ಟ್ದು ಒಂಜಿ ಸಿಂಬಲ್ ಕಡಪುರ್ಲೆ ಕಮೆಂಟ್ ಮಲ್ಪುಲೆ ಓಕೆ ನಿಕುಲು ರೆಡ್ ಕಲರ್ ಹಾರ್ಟ್ ಸಿಂಬಲ್ ಕಡಪುರ್ಲೆ ಎಂಗೆ ಓಕೆ ಅಂದಾನೆ ನಾನು ಐಟ್ಲೆ ಅನ್ನ ಒಂಜಿ ಉಂಡು ಒಂಜಿ 300 ದಾಂಡಲ ಎಂಗೆ ಕಮೆಂಟ್ ಬರೋಡು ಅಂತ ಒಂಜಿ ಆಸೆ ಉಂಡು ಐಟ್ ಏರ್ ಪೂರ ಹಾರ್ಟ್ ಚಿನ್ನ ಎಂಗೆ 300 ಆರ್ಟ್ಸ್ ಬತ್ತುಂಡ ಕನ್ಫರ್ಮ್ ಅನ್ನ ಚೈಲ್ಡ್ಹುಡ್ದ ಸ್ಟೋರೀಸ್ ಚೈಲ್ಡ್ಹುಡ್ದ ಮೆಮೊರೀಸ್ ಫುಲ್ ನಿಕಲ್ದ ಶೇರ್ ಮಾಡ್ಪುವೆ ಫೋಟೋಸ್ ಪೂರ ಓಕೆ ಬೊಕ್ಕ ಎಲ್ಲಂಜಿ ಫಾದರ್ಸ್ ಡೇ ಬರೋದುಂಡು ಆನಿದ ಮಸ್ತ್ ವಿಶೇಷವಾಯಿನಂಚಿನ ಲಾಗ್ನಿ ನಾನು ಪಾಡೊಂದಿಲ್ಲ ಮಾತೆಲ್ಲ ಎನ್ನ ಲಾಗ್ನಿ ಇಂಚೆನೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ತೊಂದು ಪೋಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಅತ್ತ ಜರ ಪೋಲೆ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೇಗ ದ್ಯಾ ಪೊಕ್ಕಡೆ ತೂಪರ್ ಅಂಚಿಂಚಿ ಪೋಲೆ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಇಂಚೆನೆ ಮೋಕೆ ಮಲ್ಪುಲೆ ಓಕೆ ನನ್ನಲ್ಲ ಎಡ್ಡೆ ಲಾಗ್ ಪಾಡೊಂದು ಪೋಪೆ ಹೆಂಗೆ ದ್ಯಾ ಪಂಡಿತ ಮರಿಯಲ್ಲತಿ ಓಡೆಗ್ಲ ಪೋಯಾರ್ಲ ಜಂಕ್ ವೆರೈಟಿ ಫುಡ್ಡು ತಿನ್ಪಿನ್ಪಂಡ ಭಾರಿ ಇಷ್ಟ ನಾನ್ ವೆಜ್ ಆಡು ವೆಜ್ ಲಂಚೆನಿ ಎಂಕ್ ಒಂಜಿ 2-3 ಆಸೆ ಉಂಡು ದಾದ ಪನ್ನುಂಡ ಬಸ್ ಪೋಂಡು ಓಕೆ ದಾದ ಪನ್ನುಂಡ ನಿಕ್ಕುಲು ಒಂಜಿ ವೇಲೆ ನಿಕಲ್ನ ಇಲ್ಲಡೆ ಲೆತ್ತಾರಡ ಐಟ್ಲ ಎಂಕು ಈ ಯಾನ್ ಜಾತಿ ಭೇದ ಮಲ್ಪುಂಡು ಪನ್ವಡ್ಚಿ ದ್ಯಾಪಂಡ ಹೆಂಗೆ ಮಾತ ಜಾತಿ ತಗೊಳ್ಳೆ ಹೆಂಗೆ ಮಸ್ತ್ ಇಷ್ಟ ದ್ಯಾಪನ್ನೇ ಯಾನ್ ಏರಿನ ಜಾತಿ ಕೀತು ಕನ್ಪುಜಿ ಯಾನ್ ಅಷ್ಟಿನಕಲ್ನ ಇಲ್ಲಡ್ಲ ಉಂತಿನಾಲು ನಿಕುಲು ಏನಾನು ತಪ್ಪೆನ್ನು ನೋಡ್ಚಿ ಎಂಕ್ ಫುಡ್ಡು ಓಲು ಟೇಸ್ಟಿಯಾದ ಎಂಕ್ ಇಷ್ಟವಾದ ಉಪ್ಪುನ ಅವು ಓಲ್ಲ ಅದುಪ್ಪಡು ಎಂಚನೆ ಉಪ್ಪಡು ಯಾನಂತೂ ತಿನ್ಪೆ ಎಂಕು ಅವಳು ಮೂಲುಂದಿಚ್ಚಿ ಎಂಕ್ ಪೂರ ಇರಲ ಎಂಕ್ ಮುತ್ತವಾಯಿನಕುಲೆ ಎಂಕ್ ಇಷ್ಟ ಅಂಡ ಬೊಕ್ಕ ಒಂಜಿ ಎಂಕ ಪಕ್ಕ ಕೋಪ ಬರ್ಪುಂಡವೆ ಒಂಜೇ 2 ನಿಮಿಷ ಆತೆ ಗಲ್ಲಿಗೆ ಆ ಕೋಪ ಆ ಟೈಮ್ ಎಂಕ್ ಮಾತ್ರ ನಾರ್ಮಲ್ ಇತ್ತನೆ ಎಲ್ಲ ನಾರ್ಮಲ್ ಉಪ್ಪೆ ಅಂಚ ಬೊಕ್ಕ ಒಂಜಿ ಫುಡ್ದ ವಿಷಯ ಉಂಟು ಎಂಕ್ ಮಸ್ತ್ ಇಷ್ಟ ನಾನ್ ವೆಜ್ ಪೂರ ಇಷ್ಟ ಯಾನು ಪೂರ ತಿನ್ಪುಜಿ ಪನ್ಪೆ ಫಸ್ಟಿಗೆ ಏನು ತೇಡ ತಿನ್ಪುಜಿ ತೇಡ ಎಂಗೆ ಇಷ್ಟತ್ತು ಬೊಕ್ಕ ವೆಜ್ ಎಂಕ್ ಫಸ್ಟ್ ವೆಜ್ಜಿಂದಾಂಡ ವೆಜ್ಜದ ವಿಷಯ ಪಾತಿರುಂದಾಂಡ ಎಂಕ್ ಬ್ರಾಹ್ಮಿನ್ಸ್ ನಕಲ್ನ ಇಲ್ಲಡು ಹೊರಗಟ್ಟಾದ ಎಂಕ್ ಒಂಜಿ ಭಾರಿ ಒಂಜಿ ಟೇಸ್ಟ್ ಆಯ್ನ ಅಂಚಿನ ಒಂಜಿ ಒಣಸು ನೋಡು ಒಂದು ಭಾರಿ ಆಸೆ ಉಂಡು ಬ್ರಾಹ್ಮಿನ್ಸ್ ನಕಲ್ನ ಇಲ್ಲಡು ಓಕೆ ನೆಕ್ಸ್ಟ್ ನಮ್ಮ ಇಂದುಳ್ಳ ಇಲ್ಲಡು ನಾನ್ ವೆಜ್ ಏರ್ಲೆತ್ತನಲ್ಲ ಓಕೆ ಇಂದುಳ್ನ ಇಲ್ಲಡು ನಾನ್ ವೆಜ್ ಮಲ್ತುಂಡ ಎಂಕ್ ಚಿಕನ್ ಇಷ್ಟ ಮಟನ್ ಲೈಟ್ ಇಷ್ಟ ಮಟನ್ ಸುಕ್ಕ ಭಾರಿ ಇಷ್ಟ ಬೊಕ್ಕ ಫಿಶ್ಲ ಎಂಕ್ಲ ಮಸ್ತ್ ಇಷ್ಟ ಫ್ರೈ ಆಡು ಕಜಿಪಾಡು ಅವುಲೆ ಇಷ್ಟ ಬೊಕ್ಕ ಈ ನಮ್ಮ ದುಂಬುದ ಕಾಲದ ಪೂರ ಈ ಚಟಿನಿಲು ಪೂರ ಉಂಡತಿ ಅವು ಎಂಕ್ ಭಾರಿ ಇಷ್ಟ ಏನು ಚಪ್ಪರ್ಸದು ತಿನ್ಪೆ ಏರ್ಲೆತ್ತನೆಲ್ಲ ಬರ್ಪೆ ಬೊಕ್ಕ ಒಂಜಿ ಮುಸ್ಲಿಂ ನಕಲ್ನ ಇಲ್ಲಡ್ಲಂಚನೆ ಬಿರಿಯಾನಿ ಅವು ಉಂದು ಗೀ ರೈಸ್ ಪೂರ ಮಾಲ್ತುಂಡ ತಿನ್ಪೆ ಬರ್ಪೆ ಬೊಕ್ಕ ಕ್ರಿಶ್ಚಿಯನ್ ನಕಲ್ನ ಇಲ್ಲಡ್ಲಂಚನೆ ಒಂಜಿ ಪಿಗ್ ಪಂಜಿದ ಮಾಂಸ ಬುರ್ದು ನಿಕುಲು ಬಹು ನಾನ್ ವೆಜ್ ಮಲ್ತುನಲ್ಲ ಯಾನ್ ಬರ್ಪೆ ಪಂಜಿದ ಮಾಂಸ ಎಂಕುಲು ತಿಂಡ್ರೆ ಬಲ್ಲಿದೆ ಅಂಪೆನೆ ಎಂಕುಲು ಪಂಜಿರ್ಲಿ ದೈವ ಆರಾಧನೆ ಮಲ್ಪುನಕುಲು ಅಂಚ ಅದು ಪುನಗ ಏರ್ಲೆತ್ತನಲ್ಲ ಯಾನು ಖಂಡಿತವಾದ್ಲು ನಿಕುಲು ಮೋಕೆ ಇರ್ಲೆತ್ತನ ಖಂಡಿತವಾದ್ಲೆ ನಿಕಲ್ನ ಇಲ್ಲಡೆ ಬರ್ಪೆ ವನಸ್ಸಿಗೆ ನಿಕುಲು ಲೆಪ್ಪುನುಂದಾಂಡ ಎಂಕ ಕಮೆಂಟ್ಸ್ ಮಲ್ಪುಲೆ ಓಕೆ ನಿಕುಲು ಮಸ್ತ್ ಜನ ತೂವೊಂದುಲ್ಲಾರ ಎಂಕ್ ಆಂಡ ಕಮೆಂಟ್ಸೆ ಬರ್ಪುಜರ್ ನಿಕುಲು ಏರ್ ತೂಪರ್ ಏರೆಗ್ ಇಷ್ಟ ಆಪುನೆ ಎನ್ನ ಲಾಗ್ ಒಂದು ಎಂಕ್ ಪನ್ಲಿ ಓಕೆ ನೆಕ್ಸ್ಟ್ ಟೈಮ್ ಯಾನ್ ಪನ್ನಿನ ಪೂರ ಅಬ್ಸರ್ವ್ ಮಲ್ಪುಲೆ ನಿಕ್ಲೆಗ್ ಇಷ್ಟತ್ತು ನಾನು ಲೆಪ್ಪುಲೆ ಮುಟ್ಟ ಕೈತಲ್ ಇಲ್ಲಂದಾನೆ ಖಂಡಿತ ಬರ್ಪೆ ನಿಕಲ್ ನಿಲ್ಲಡೆ ಓಕೆ ನೆಕ್ಸ್ಟ್ ಲಾಗಡ್ ತಿಕ್ಕಗ ವಿಶೇಷವಾಯಿನ ಒಂಜಿ ಲಾಗಡು ಓಕೆ ಮೀಟ್ ಮಲ್ಪುಗ ಓಕೆ ಬಾಯ್ ಇಂಚೆನೆ ಮಗು ಮಲ್ಪುಲೆ ಬಾಯ್.